ಇದು ಈರುಳ್ಳಿ. ಹಾ. ಇದು ಕತ್ತಿ. ಇದು ಇನ್ನೊಂದು ಈರುಳ್ಳಿ. ಸ್ಕೇಲ್. ಹಾ, ಬಲ್ಲಿ ಬಲ್ಯಪ್ಪ ಬಲ್ಲಿ. ಮಾತ ಕಂಡು. ಅಲ್ಲಿ ಹುಡುಗರು ಜಯ ಕಲಿಸಿ. ಗೈಸ್, ನನಗೆ ಗೊತ್ತುಂಟಾ, ಅಲ್ಪ ಪೋದೊಂದು ಏಯ್ ಈ. Hi guys, welcome back to the channel, the retro smile ಪುರಾಕಲ್ಲ. So ಇನಿ ಆಜಿನ ದಿನ ಬಲ್ಪಗು ಫ್ಲ್ಯಾಗ್ ವಾಸ್ಟ್ ಆತು, ಚೂರು ಯೋಗ ಮಂತದ್ದು, ಚೂರು ಎಕ್ಸಸೈಸ್ ಮಂತದ್ದು, ಚಾ ಪಡ್ದು ಲಾಗ್ ಸ್ಟಾರ್ಟ್ ಅಂತಂದಿಲ್ಲ. ಎಕ್ದಮ್ ಏರು ಸಬ್ಸ್ಕ್ರೈಬ್ ಅಂತ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂದ್ಲೆ, ಲೈಕ್ ಶೇರ್ ಕಮೆಂಟ್ ಅಂತಲೇ. ನಮ್ಮ ಇತ್ತೆ ಚರ್ಚ್ ತಲ್ಪಲ್ಲ. ಸೊ ತೂಲಿ, ಒಂದು ನಾಯಿನಾಡುವ ಚರ್ಚ್. ಅಂದೇದ ಒಂಜಿ ಒಂಜಿ ಸ್ಟೋರಿ ಉಂಡು ಈ ತಾರೆದ, ಮಲ್ಲ ಸ್ಟೋರಿ. ಎಲ್ಲಿ ಹತ್ತು ಮಲ್ಲ ಸ್ಟೋರಿ. ನಮ್ಮ ಮಾಬಲೆ ತೋಲಿ is the ಮಾಬಲೆ ಆ್ಯಂಡ್ ಫೈರ್. ಅಣ್ಣ, ಅವು ಜೆರ್ಸಿ ಎನ್ನವು ನಂಬರ್ ಇಜ್ಜಣ್ಣ. ಈ ಏರಿಯಾಗೆ ಸುಲ್ಲ ಅಂಬುನು ಯಾನ್ ಎನ್ಮ ನಂಬ್ರ ಅಣ್ಣ, ಎನ್ಮ ಕೊರಿಯ ಜೆರ್ಸಿ ಸತ್ಯ ಬಾಡಿ. ಆ ಎನ್ನ ತೂಲ ಸೈತ್ ನೇಕರ್ ಮಾಬಲ್ ತೋಲಿ ಎಂಚಿನ ಪಿಲ್ಲಿ ಒಬ್ಬ ಗರುಡಿ ಗರುಡಿ ಬೋಡು ಬೋಡು. నేను ಓಲೋ ತೂಯಿನಂಚನ ಫ್ರೆಂಡ್. ಹಾ, ಯಾನಂತೂ ಇಲ್ಲೇ ಕಾಪುನ ದಿನ ಕಾಲ. ಇವತ್ತು ದಿನ ಮಾರ. ಅಮ್ಮ, ಕೈ ಬೇನೆ. ನಾಟಕ ಮಾರ, ನಾಟಕ ಅನ್ಬೇರೆ ಒಂಜೋಕ್ಲೇಟ ಕಲ್ಪಿಡು. ಛೇ, ಅಂಜೋಕ್ಲೆಗ್ ನಾಟಕ ಮಲ್ಪರಣೆ ಬರ್ಪು. ಇಜ್ಜಿ ಇಜ್ಜಿ, ಬರ್ಪುಜದ ಐತೆ. ಓಟ್ ಓಟ್ ಬರ್ಬೇಕು, ಓಟ್ ಬರ್ಬೇಕು. ಬರ್ಪುಜದ, ಬರ್ಪುಜ. ಆಯ್, ಬರ್ಪುಜದ, ಬರ್ಪುನ ಬರ್ಪುಜ. ಹಾ, ಬರ್ಪುಜಿ. ಹಾ, ಐತೆ ಓಟಿನಲ್ಲಿ ಅಲ್ಲಿ ಹುಡುಗರು ಜಯ ಕಲಿಸಿ. ಗೈಸ್, ನನಗೆ ಗೊತ್ತುಂಟಾ, ಅಲ್ಪ ಪೋದೊಂದು ಏಯ್ ಏನು ಮರ್ಯಾದೆ. ದೂರ ಬಾ. ಅಲ್ಲಿ ಬೋಲೆ ಬೋಲೆ ಫಾದರ್ ಮಲ್ಲ ಡ್ರೆಸ್ ಆಡ್ದು ಕುಲ್ಲಿದ್ದೀರಿ ಎಂಜಿನ ಗಾಯ್ಸ್. ಬಲೆ ಬಲೆ ಗಾಯ್ಸ್, ಗಾಯ್ಸ್, ನಮ್ಮ ಕಜಾ ಬೆಜ್ಜರು. ಬಲೆ ಬಲೆ ಗೈಸ್, ನಮ್ಮ ಕನಕ ಕೊನಕ. ಓ, ಅಡಿಗೆ ಬೆಟ್ರಲ್ಲೇರು. ಸೊ ಇನ್ನು ಏರಿಯಾಗಲ ಬೋನಿ ಆತಿಜ. ಓ, ಒಂದು ಎಂಚಿನ ನೆನಪು, ಮೆಮೊರಿ. ಹಿಸ್ಟ್ರಿ ಚೇಂಜ್ ಇಲ್ಲಿ. ಬೆಲ್ಲಕಾಯಿ ಬೋಡು, ಬೆಲ್ಲಕಾಯಿ ಹತ್ತು, ಬಚ್ಚಂಕಾಯಿ ಬೋಡು. ಹೇಗೆ ನಾನು ಹೀಗೆ ಮಾಡುದು, ಹೀಗೆ ಕಟ್ ಮಾಡುದು. ಹಾಂ, ಬಲೆ ಬಲೆ. ಹಾಂ, ಅದು ಚರ್ಮುರಿಗೆ ಹಾಕೋದು, ಚರ್ಮುರಿಗೆ. ಅಲ್ಲ, ಸಣ್ಣದಲ್ಲ, ಇದು ಈರುಳ್ಳಿ. ಹಾಂ. ಇದು ಕತ್ತಿ. ಇದು ಇನ್ನೊಂದು ಈರುಳ್ಳಿ. ಸ್ಕೇಲ್. ಮುಂಚೆ ಇಲ್ಲಿ ಮ್ಯಾಮ್ ಈರುಳ್ಳಿ ಕಟ್ ಮಾಡ್ತಿದ್ದಾರೆ. ಮ್ಯಾಮ್, ಮುಂದೆ ಅದು ಅದು ಮ್ಯಾಮ್, ಅದರಲ್ಲಿ ಎರಡು ಮೂರು ಬೋಣಿ ಆಗಿದೆ ಮ್ಯಾಮ್. ಓಕೆ, ಇಂಜಿನ ಆ ಬಚ್ಚಂಗಾಯಿ ಆತೆ, ಸರಿ ಆತೆ. ಬಚ್ಚಂಗಾಯಿ ಮಾರ. ಎಂಕಲ ತೂವಲಿ ಅಯ್ಯೇ ಲಾಂಗೆಸ್ಟ್ ಮ್ಯಾನ್ ಆಫ್ the ಹಾ ಸಮೋಸ ಕಟ್ಟರ್. ಹಾ, ಕೋಟೆದ ಇರೇ ಗಿತ್ತಿರೆ. ಹಾ, ನಾಕ ನಾಕ, ಬೋಸ್ ಬೋಸ್ ಬೋಸ್. ಹಾ, ಹಾಕೋನಿ ಹಾಕೋನಿ ಹಾಕೋನಿ. ಹಾ ಹಾ, ಅದು ತುಕ ಗಾಯ್ಸ್, ಫಸ್ಟ್ ಟೈಮ್ ಒಂಜಿ ಬೇಲೆ ಕಲ್ತೇರು. ಏ, ಒಂದು ಮೈನ್ ಸ್ವಿಚ್ ಎತ್ತಿದ್ದೀರ? ಎಸ್. ಆ ಅವ ಎನ್ನಾಯ್ತು ಮೋನೆ ತೋಜುಡು. ಅವು ಕ್ಲೀನ್ ಹಾಕೊಂಡು ಇಜ್ಜಂಡ ಅವು ಕ್ಲೀನ್ ಹಾಕೊಂಡು ವೈಟ್ ವೈಟ್ ಇರ್ತದೆ. ಅವು ಎಡ್ಡೆ ಹಾಕೊಂಡು ಎಡ್ಡೆ ಹಾಕೊಂಡು. ಅವು ದೆಪ್ಪೇರಂಡಿ ಮಿತ್ತ ಶೋಲಿ. ಇಜ್ಜಿ. ಉಂಡು ಉಂಡು. ಅವು ಸಾಂಬಾರ್ಗೆ ಅಂಚನಂತ ಪಾಡುನ. ಸಾಂಬಾರ್ಗೆ ಹತ್ತು ಮಾರ ಅವು ಹಲ್ವಾಗ್. ಅಲ್ವಾ, ಮೊಯ್ ಮೊಯ್ ಹತ್ತಿರ ಮೊಯ್ ಮೊಯ್. ಮನೆ ನಮ್ಮ ಏಪಲ ಫ್ರೆಶ್ ಬೇಲೆ ಮಲ್ಪೆ ಅತ್ತಲ್ಲ, ಅರ್ಧಂಬರ್ಧ ಬೇಲೆ ಮಲ್ಪೆ ಮಲ್ಪರೆ ಬರಲಿ. ಹಾಂ. ಅರ್ಧಂಬರ್ಧ ಬೇಲೆ ಮಲ್ಪಿಂದ ಅವು ಅರ್ಧಂಬರ್ಧ ಹಾಕು. ಬಯ್ಯ ಮಟ ತೋಡು. ಗಟ್ಟಿಯಾಗಿಲ್ಲ, ಒಳ್ಳೆ ಜೀವಕ್ಕೆ. ಮೂಲಂಗಿ ತಿಂದು ಮೂಲಿ ಮೂಲಿ ಕಾವು, ಸ್ವಸ್ಥ ರಹೋ. ದಾದಾ ಬಂದಿ ಫಸ್ಟ್ ಟೈಮ್ ಬಟ್ಟಿ ಬತ್ತೇರು ಸಮಾಧಾನ ಗೋಪೇರು. ಅಲ್ಲ ತೋಡು ಇನ್ನಿದೆ ಪುಕನ ಬೊಂಡ. ಏ, ಇನ್ನಿದೆ ಪುಕನ. ಅತ್ತೆ ಬೆಂದು ನಾವು ಕೋಡೆ ತೂಂಡ ಮಾತೆಲ್ಲ ಬಲಸೊಂದಿಲ್ಲ. ಅವ್ರು ಅಡ್ಡು ಬತ್ತಲ್ಲು ಒಂದಿಲ್ಲ ಒಂದು ರಡ್ಡು. ಆ ಅಲ್ಲಿ ಏರಿ. ಹಾ, ಇವು ಅಯ್ಯೋ, ಹಾರ್ಡ್ ವರ್ಕರ್ ಲೀಡರ್. ಹಾ, ಬಲ್ಲಿ ಬಲ್ಯಪ್ಪ ಬಲ್ಲಿ. ನೇ ಅವಳ ಮಧ್ಯ ನೋಡಿ ಇಂಚಾರ್ಜರು ಕಂಡು ಕಂಡು ನೀ. ಆ, ಕೆಳಗಡೆ ಇರುದು ಅದು ಅದು ಹಾಕಿದ್ದಾರೆ, ಫಸ್ಟಿಗೆ ಹಾಕಿದ್ದು. ಅದಿದು ಬೆಣ್ಣೆ. ಹಾ. ಅದು ತುಪ್ಪ ಅಲ್ಲ. ಹಾ, ಅದೇ ದನಿ ಆರು ಒನ್ ಬರ್. ಹಾ. ಆಚೆ ನೋಡಿ, ಆಚೆ ನೋಡಿ ಅಲ್ವ? ಹಾ, ಅದು ಶುದ್ಧ. ಇದು ನಂದಿನಿದು, ಅದು ದನದ್ದು. ಏ, ಅಲ್ಲಿ ನೋಡು, ಎಂತ ಉಂಟು ನೋಡು. ಅದು ಸಿಕ್ತಿಲ್ಲ, ನೋಡಿದೆ. ನಾನ್ ನನಗೆ ಗೊತ್ತಿತ್ತು ಗೊತ್ತಿತ್ತು, ಡಾಲ್ಡ ಡಾಲ್ಡ ಅಂದ್ರೆ ಡಾಲ ಅಂದ್ರೆ ತುಪ್ಪ ಅಂತಾರ ಹೋಟ್ಲಲ್ಲೆಲ್ಲ. ನಂಗೆ ಆ, ಡೆಲ್ಟಾ ಅಂತ ಬಂತು ನಂಗೆ. ಡೆಲ್ಟಾ ಅಲ್ಲ. ಅವ ಹೆಂಗ್ ಬರ್ತಾನೆ ಬ್ರೋ, ಗೊತ್ತಾಯ್ತು ಅದಲ್ಲ ಅಂತ ಅದಕ್ಕೆ. ಹಾ, ಡೆಲ್ಟಾ. ಹೇಳ. ಅದು ನಂಗೆ ಗೊತ್ತಾಯ್ತು. ಅದು ದೊಡ್ಡ ದೊಡ್ಡ ಹೋಟೆಲಲ್ಲೆಲ್ಲ ತುಪ್ಪ ಹಾಕಲ್ಲ, ಅದರ ಬದಲು ಡಾಲ್ಡ ಹಾಕೋದು. ಡಾಲ್ಡಾಗೆ ಕಮ್ಮಿ ಜಾಸ್ತಿ, ರೇಟ್ ಜಾಸ್ತಿ. ಕಮ್ಮಿ ಜಾಸ್ತಿ. ರೇಟ್ ಜಾಸ್ತಿ. ಮತ್ತೆ ಡಾಲ್ಡ ಹಾಕಿದನು. ಹಾ. ಓ, ಜಾಸ್ತಿಯಾ? ನಮ್ಮ ತುಂಬಾ ನೋಡಿ. ಹಲೋ, ಫುಡ್ ದಾರಿ ಈರು ಅವು ಇನ್ನಿತಾವು. ಅಲ್ಲಿ ನೋಡಿ ಬಂದ ಸುಮ್ಮನೆ. ಹಾ, ಅಂಚನೆ ಅಲ್ಲ, ಫುಡ್ ದತ್ತು ಅವು ಹೊರಟ ನೋಡು. ಇದು ಇಲ್ಲಿ ಸೋಪ್ ಇತ್ತಲ್ಲ ಇಲ್ಲಿ. ಸೋಪ್ ಆಡೋಡ್ಜಿ ಅವು ಎಕಡೆ ರೈಸ್ ದೆತ್ತು ನಾವು ಐನ್ ಚೂರು ದೆಕ್ಕಲೆ ಆತೆ. ಪಲಾವ್ ಒಂದುಂಡು. ಹೊರಸಾಹಸದಲ್ಲಿ ಸೋಕ್ ಸೋಕ್ ದೆಕ್ಕೋಡು. ಅರೆಗಾವ್ ಯಾಂದಾಯ ಬತ್ತೆ ನಾನು ಮುಗಲ ಮೇಲೊಡ್ಡಿ ಅನಿಸನ್ನೇ. ಪೋಯಿರು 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 ಮೇ. ಇನ್ನಿರ್ದು ಕಂಚನೇನಾ? ಇನ್ನಿರ್ದು ಕಂಚನೆ. ಹಾ, ಬೇಲೆ ಅಂತ ಹೋಗ್ತೀರಿ ಬೋ ಎಂಜ ಎತ್ತೀರಾ? ಒಂದೇ ನೀರು ಅಲ್ಲ ತೂಲೆ ಬೊಬ್ರಲ್ಲಿ ಬೇಕಾರೆ ಬ್ರೆಡ್. ಮುಕುಂದಾದ ಸರ್ಬತ. ಏ. ಬಟ್ ಟೇಸ್ಟ್ ನೋಡ್ಲಿಕ್ಕೆ ಹೇಳಿದ್ರು. ಅದು ಬ್ರೆಡ್ ಅಲ್ಲ, ಬ್ರೆಡ್ ಚಂದ ಉಂಟು. ಅನ್ನದೇಲಿದು ಅಂಚ ಕೈ ಆಡ್ಯಾರ ಬಲ್ಲಿ ಕೈಯಿಂದ ಉಂಟು. ನಮ್ಮ ಪ್ರೋ ಮಾಬಾಲ ತೋಲಿ. ಆ ಜಸ್ಟ್ ಬಿತ್ತು ಕೈಗೆ ಬರ್ತದು. ಸ್ಟೇಜಿನಕ ಬೇಲೆ ಕಲ್ತೇರು. ಬಿಯರ್ ಅಲ್ಲ, ಬಿಯರ್. ನಮ್ಮ ಕ್ಯಾಟ್ರಿಂಗ್ ಬಿ ಕಾಮ್ ಆಯ್ತು. ಓ. ಬಿ ಕಾಮ್ ಆಯ್ಬೊಕ್ಕ ಕ್ಯಾಟ್ರಿಂಗ್ ಬಿ ಕಾಮ್ ಬಿ S. ಬೋಡ ಕೊಜ ಬೋಡ ಹಾಂ ಅವು ಸಿಂತಿ ಉಂಡು ಇನ್ನೊಂಜಿ ಲೀಡರ ಮಾರೆ. ಹಾಂ ಸಿಂತ್ಯಾ ಕತೋಲಿ ಯಾವ ಎಂಚಿನ ಸ್ಕೇಲ್ ದಿದ್ದು ಕಟ್ಟಂಬೋಡಿ ಸೈಜ್ ಸೈಜ್ ಬೋಡು ಕರೆಕ್ಟ್. ಒಂದು ಎರಡು ಜನ ಅದು ಮಾಡಿ. ಸೇಮ್ ಬಲೆಗೆ ಸಪ್ರೇಟ್ ಬೇತೀನಿ ಮಾತೆಗಳ ಪಲಾವ್ ಬಲೆಗೆ ಸಪ್ರೇಟ್ ಪಲಾವ್ ಆಫ್ ಓಯ್ ಓಯ್. ಕಾಲೇಜ್ದ ಮ್ಯಾಮ್ ನಾಕಲ ಬೇಲೆ ಅಂಪೆ ಮುಕ್ಕಲು ಬೇಲೆ ಅಂಪೇರು ಬಿಡುಪುನೆ ಮೂಲಂಗಿ ಇಂದು ಕುಂಬುಡ ಇಂದು ಅವು ಕುಂಬುಡ ತಂದು ಕುಂಬುಡ ಐಕ ಬೇತೆ ಆತ ಮಂದಿ. ಇದು ಇದು ಚೀನಿಕಾಯಿ, ಇದು ಕುಂಬುಡ, ಇದು ಕುಂಬಳಕಾಯಿ, ಇದು ಚೀನಿಕಾಯಿ. ಕುಂಬಳಕಾಯಿ ಅಂತ ಇದಕ್ಕೆ ಹೇಳುದು. ಇದಕ್ಕೆ ಚೀನಿಕಾಯಿ ಅಂತ ಹೇಳುದು. ಇಂದಕ್ಕೆ ಬುಕ್ಕೊಂಜಾನ್ ಪೇರು. ತೋಲಿ ಜೂನಿಯರ್ಸ್ ನಕ್ಲು ಬೇರೆ ಅಂತ ತೋಲಿರಿ. ಫೋನ್ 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 ಸಾರ್ತದಿಲ್ಲ ಸಾರ್ತದಿಲ್ಲ ಯಾ ಸಾರ್ತದಿಲ್ಲ ಸಾರ್ತದಿಲ್ಲ ಬೋಬ್ ಜೌ. ಕತ್ತಿದೆ ಪ್ಲೇ. ಕಿಲನೆ ಒಂಜಿ ಬಲ್ಲು ಬಡ್ದು ಉದ್ಯಪ್ಪ ಬಲ್ಲಿಜ. ಅತಿಥಿ ಇಂಚು ಉಂಟು ಮಾರೆ. ಇರ್ತಾವನ್ನ. ಹೌದು, ಇದು ಮಂಡೆ ಉಂಟು. ಇರುಡು ಮಂಡೆ, ಇರುಡು ಮಂಡೆ ಉಂಟು. ಪುನರ್ ಪುಳಿ. ಬಾರ್ಲೆ ಬಾರ್ಲೆ ರದ್ದ ಮುಂಜಿ ದೆಪ್ಪಲಿ. ಹಾ ಐಟ್ ಐಟ್ ದೆಪ್ಪರ. ಮ್ಯಾಮ್ ಹಾಯ್ ಮಾಡಿ. ಗೋಬಿ ಅಂತ ನಮ್ಮ ಅಡಿಗೆ ಕಟ್ಟರ ತಂದಿರಿ ಬೊಕೊಂಜಿಕ್ಲೆಗ್ ತೋಜಿ ಬಾಬೆ ಹೌದು. ಇಜ್ಜಿ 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 ಇಜ್ಜಿ. ಯಾಸ್ ಮಧ್ಯಾಹ್ನ ಉಣ್ಣಸ ಒಂದುಂಡು ಗೋಬಿ ರೇ ಗೋಬಿ ಬುಕ್ಕ ಮೇರ ಬುದ್ರಂಜ. ಎಲ್ಲ ಹಾಕ್ತಿದ್ದಾರೆ ಮ್ಯಾಮ್, ನಮಗೆ ಹಾಕೋದು ಒಬ್ಬನೇ. ಮ್ಯಾಮ್ ಬಾತೆ.